ಅಂತಿದ್ದಿ ನಿಜ ಅದೇ ಕಡಪೆಲ್ಲ ಬರ್ತದೆ ಕಡೆಗಳು ಕಡಪೆಲ್ಲ ಇಜ್ಜಿ ಅದಕ್ಕೆ ಮಲ್ಲ ಕಡಪೆಲ್ಲ ಇಪ್ಪನು ಅದಕ್ಕೆ எனக்கு ಪಾಡ್ದು ಅದಕ್ಕೆ ಒಂದು ಎಡ್ಡೆ ಮುಂಚಿ ಒಂದು 10 ಎಡ್ಡೆ ಮುಂಚಿ 4 ಬೆಳ್ಳುಳ್ಳಿ ಒಂದು ಓಮ ಪಾಡ್ದು ಗುದ್ದಬೇಕು ಚೂರು ನೀರು ಪಾಡ್ಗ ಪಾಡ್ಗ ನಮ್ಮ ಅರಿಪುಗ నేను పొరలు నేను కుంకుడు అరిపోడు నిజవాదు ಸ್ವಲ್ಪ కుంకుడు ಒಂದು ಕಲ್ಲು ಒಂಜಿ ಕಾಯ್ತದ ಪಾಡೈಕ್ ಗೊಲ್ಲು ಕಲ್ಲು ಕಾಣ ಬಜಿ ಬಜಿ ಬರೋಡು నేను ಕಷಾಯ ಕೈ ಬೆಲ್ಲ ಬೆಲ್ಲ ಅಪಡ ಪುರಿ ಅಡಿ ಮಗೋರು ನಂಚ ಒಂಚೂರು ಬೆಲ್ಲ ಬೈಗಾಡು ಕಷಾಯ ಪಕ್ಕ ಕೈ ಮುಡ ಪುಳು ಇತ್ತೆ ನಾವು ಮೆತ್ತೆ ಗಂಜಿ ಮನ್ಪುಗ ಮೆತ್ತೆ ಒಂಜಿ ಅರ್ಧ ಕಪ್ಪು ದಾತು ఒక ಒಂಜಿ 1/4 kg ದಾತು ಬೆಲ್ಲ ಒಂಜಿ ಗಡಿ ತಾರೈ ರಡ್ಡ್ ಪಾವು ಬಳಂತಾರಿ ತಾರೈ ಮಿಕ್ಸಿ ಪಾಡ್ಗ ನಮ್ಮ ಪೇಡ್ ದೆಪ್ಪುಗ ಆಯ್ತಾ ಮತ್ತೆ ಈತ ನೈಸಾಂಡ್ ಈತ ಮನ್ಪುನ ವಿಧಾನ ಅದಕ್ಕೆ ತಾರೈದ ಪೇರ್ಲ ಪಾಡ್ಬೇಕು ಒಟ್ಟಿಗೆ ಬೇಯೋದು ಮಿಕ್ಸಿ ತರಕ ನೀರೆಲ್ಲ ಮಾಡಬೇಕು ಮೆತ್ತೆಲ್ಲ ಮಾಡ್ಗ ಮೆತ್ತೆ ರಾತ್ರಿ ನೀರು ಮಾಡೋದು ಒಂಜಿ ಇತ್ತದಾತು ಕಾಣೆ ಅಂದಾಗ ಬೊದ್ದದು ಮಲ್ಲ ಹಾಪು ಕೈ ಪೆದ ಹಾಲು ಹಾಪುಜಿ ಶೋಕ್ ಹಾಪುದು ಇದಕ್ಕೆ ಬೆಲ್ಲ ಎಲ್ಲ ಮಾಡ್ದು ಮತ್ತೆ ಒಂಜಿ ಸ್ಪೂನ್ ದಾತು ತುಪ್ಪಲ ಮಾಡ್ಗ ಮಿಕ್ಸ್ ಮಾಡ್ತುಗ ನೀರು ಆಯ್ತಂದ್ರೆ ಪಿರಂತೆ ನಮ್ಮ ನೀರು ಪಾಡ್ನಾಡು ದಪ್ಪ ಮೂಡಾತು ಬೇಯೋಡು ಐತೆ ಅನಂತ ನೀರು ಪಾಡುವೆ ಇಂಟು ನೀರು ಕೊಡೋದಂತೆ ಐತೆ ಸರಿ ಬೇಯೋಡು ಮತ್ತೊಂದು 10 ನಿಮಿಷ ಬೇಯಾಡು ಮುಚ್ಚಾಲೆ ಪುಗ ಆಯ್ತು ಚೂರು ಉಪ್ಪು ಹಾಡು ರುಚಿಗೆ ತಕ್ಕ ಮಿಕ್ಸ್ ಅಂತದ ಅಲ್ಲಂತ ನಿಂದು ಬೇಯರೆ 5 ನಿಮಿಷ ಬೇಯಡ್ರ ದೆಪ್ಪುಗ ಬೇಯ್ತಲಿಕ್ಕ ನಾನು ಆಲಕ್ಕೆ ಆ ಪ್ಲೇಟ್ ಪಾಡ್ಬೇಕು ಮತ್ತೆ ತಾರದ ಗಂಜಿ ರೆಡಿ ಆತಂದು ಮಸ್ತ್ ಟೇಸ್ಟಿ ಆಪುಂಡು ತಂಪು ಮಸ್ತ್ ಅವು ಕಷಾಯ ಪರ್ನಾಗ ಈ ತಾರದ ಗಂಜಿಲ ತಿನ್ನೋಣ ನಮ್ಮ ಮಸ್ತ್ ಎಡ್ಡೆ ಅಲ್ತದ್ದು ನಿಖಲವ್ರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ನಿಖಲ ಮನ್ಪ್ಲೆ ಎಂದು ಆಲ್ದಗೆತ್ತೆ ಮಸ್ತ್ ಎಡ್ಡೆ ಆಯ್ತೇವೆ ವರ್ಷಗೊಂಜಿ ಪರ್ಪುನ ಕಷಾಯ ನಮ್ಮ ಬರೋಡೆವು ತುಳುನಾಡದ ಸಂಪ್ರದಾಯದ ರೆಸಿಪಿ ಇದು ಕಷಾಯ ಒಂಜಿ ನಮ್ಮ ಏಪಲ ವರ್ಷಗೊರ ಪರ್ಪುನು ನಮ್ಮ ಸೀಕಾಯಲ ದೂರ ಹಾಪುಂಡು ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ತೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.